ದಕ್ಷಿಣ ಕನ್ನಡ, ಉಡುಪಿ ಮತ್ತು ಕಾಸರಗೋಡು ಜಿಲ್ಲೆಗಳ ವ್ಯಾಪ್ತಿಗೆ ಒಳಪಟ್ಟ ಕರಾವಳಿ ಕರ್ನಾಟಕ ರಂಗ ಕಲಾವಿದರ ಸೇವಾ ಪರಿಷತ್ ಉದ್ಘಾಟನಾ ಸಮಾರಂಭ, ಪದಗ್ರಹಣ ಹಾಗೂ ಕಲಾವಿದರ ಸಮಾವೇಶವು ಬಂಟ್ವಾಳ ಕರಾವಳಿ ಕಲೋತ್ಸವ ಸಮಿತಿಯ ವತಿಯಿಂದ ಆಯೋಜಿಸಲಾದ ಕರಾವಳಿ ಕಲೋತ್ಸವ ವೇದಿಕೆಯಲ್ಲಿ ನಡೆಯಿತು. ಕಲಾ ಪೋಷಕ ಉದ್ಯಮಿ ಟಿ. ರವೀಂದ್ರ ಪೂಜಾರಿ ಕಾರ್ಯಕ್ರಮವನ್ನು ಉದ್ಘಾಟಿಸಿದರು. ಬಳಿಕ ಮಾತನಾಡಿ, ನಾಟಕ ಕಲಾವಿದರು ಒಗ್ಗೂಡುವ ಕಾರ್ಯ ಉತ್ತಮ ಕಾರ್ಯ, ಕಲಾವಿದರ ಸಹಾಯಕ್ಕೆ ಸದಾ ಸಿದ್ಧ ಎಂದರು. ಉದ್ಯಮಿ ಚಿತ್ತರಂಜನ್ ಶೆಟ್ಟಿ ನುಳಿಯಾಲ್ಗುತ್ತು ಅಧ್ಯಕ್ಷತೆ ವಹಿಸಿದ್ರು. ಮುಖ್ಯ ಅತಿಥಿಗಳಾಗಿ ಕರಾವಳಿ ಕಲೋತ್ಸವ ಅಧ್ಯಕ್ಷ ಸುದರ್ಶನ್ ಜೈನ್, ಉದ್ಯಮಿಗಳಾದ ಪುಷ್ಪರಾಜ್ ಹೆಗ್ಡೆ, ಪ್ರೇಮ್ ಶೆಟ್ಟಿ ಸುರತ್ಕಲ್ ಹಾಗೂ ಜೆರಾಲ್ಡ್ ಡಿಸಿಲ್ಲಾ ಮಿಯಾರು, ಕರವೇ ಸ್ವಾಭಿಮಾನಿ ಬಣದ ಜಿಲ್ಲಾಧ್ಯಕ್ಷ ಹಾಜಿ ಮಹಮ್ಮದ್ ಕುಕ್ಕುವಳ್ಳಿ, ಗೌರವ ಸಲಹೆಗಾರರಾದ ವಿಜಯ್ ಕುಮಾರ್ ಕೋಡಿಯಾಲ್ಬೈಲ್, ಸಂಘಟನಾ ಕಾರ್ಯದರ್ಶಿ ಸುಂದರೈ ಮಂದಾರ ಉಪಸ್ಥಿತರಿದ್ದರು. ఇప్పుడు కుడంజి సంగతిన మాటర్ల తెలియన్నారు ಅಗ್ನಿದ ಬಹುಶಃ ಗುರುಗಳ ಪಂಡ್ಲೆಕ್ಕ ಏತೋ ಸಹಾಯ 2,08,000 ರೂಪಾಯಿದ ಬೊಕ್ಕು ಒಂತೆ ಬೇತಾದಿಕ್ಕು ಬಹುಶಃ ಒಂಜಿ 20,000 ಒಂತೆ ಈ ದಿನಸಿಗಿಟ್ಟು ಅಂಜನೆ ಚಿನ್ನರ ಲೋಕ ಮೋಕೆದ ಕಲಾವಿದರು ಈ ಒಂಜಿ ವೇದಿಕೆ ಪಂಡ ಮಾಮಲ್ಲ ವೇದಿಕೆ ಕರಿನ ವೇತ ವರ್ಷದ ಬೊಕ್ಕ ಈ ಒಂಜಿ ಮೈದಾನಡು ಈ ಒಂದು ಕಾರ್ಯಕ್ರಮ ಭಯಂಕರ ತಿಕ್ಕಾಡು ಅಂಚನೆ ಮಾತ ಕಲಾವಿದರಿಗೆ ತಿಕ್ಕೋಡು ಒಂಜಿ ಐತ ಒಂಜಿ ನಿರ್ತಿ ಇದೊಂದು ಕಲಾ ನಾಟಕ ನಮ್ಮ ನಾಟಕ ಪುದರ್ಕು ಅಂತ ನಾವು ಪರ ಊರುಡು ಇದು ಮುಂಬೈ ಆದಪ್ಪು, ಸೂರತ್ ಆದಪ್ಪು, ಬೆಂಗಳೂರು ಆದಪ್ಪು, ಅದನ್ನ ವಿದೇಶಗಳು ಆದಪ್ಪು ಅವ್ರು ಮತ್ತೆ ಮಸ್ತ್ ಮಸ್ತ್ ಪುದರ್ಕೊಂಡದ್ದು ಅಂಚೆ ನಮ್ಮ ಕಲಾವಿದರಿಗೆ ಪುದರ್ಲ ಬರ್ತದೆ. ನಮ್ಮ ಜಿಲ್ಲೆಗೆ ಪುದರ್ ಬರ್ತದೆ. ನಮ್ಮ ತುಳುನಾಡು ಪನ್ಪುನ ಹೆಂಚಿನ ಪನ್ಪುನೇನು ಇಡೀ ವಿಶ್ವಡು ತೋಜಾದ ಕೋರ್ನಿಂದ ಅವು ನಮ್ಮ ನಾಟಕ ರಂಗ ಬುಕ್ಕ ನಮ್ಮ ತುಳು ರಂಗ ಹೋಗಿ ಕಲಾವಿದರು ಅವು ಯಾರೇ ಕಡೆ ಪನ್ಲೆ ಕೊನೆ ಕಲಾವಿದರು ಮೂಜಿಗಂಟೆ ತೆಲಿಪಾವೇರು ಜನಕುಲಿನ ತೆಲಿಪಾವೇರು ಪ್ರೇಕ್ಷಕರು ಇಂಥ ಒಂದು ಖುಷಿಡು ಪೋಂದು ಪೇರು ಅಂಡ್ ఆయన ಬಂಗ ಬೇಜಾರು ದಾದ ಬಂದು ನಾವು ಅವು ಆಯ್ತು ಮಾತ್ರ ಗೊತ್ತು. ಹೆಂಚಿನ ಅವಾರ್ಡ್ ಈ ಒಂಜಿ ಪರಿಷತ್ ತುಳು ಪರಿಷತ್ ಒಂದು ಒಂಜಿ ರಂಗಭೂಮಿಗೆ ಸೀಮಿತ ಆವಂದೆ ನೆಟ್ಟು ಈ ರಂಗಭೂಮಿ ಮಲ್ಪನೆ ಇನಿತ್ತ ಕಾಲುಡು ಈ ಫಿಲ್ಮ್ಲ ಮಲ್ತೊಂದುಲ್ಲೇರು, ತುಳು ಪಿಕ್ಚರ್ಲ ಮಲ್ತೊಂದುಲ್ಲೇರು ಅಂಚದು ಪುನಗ ಮಾತೆರ್ನಲ್ಲ ಕಲಾವಿದರು ನೆಟ್ಟು ದಾದಲ ಒಬ್ಬೇ ಒಂಜಿ ವೈ ಮನಸ್ಸಿನ ಒಂದೇ ಮಾತ ನಮ್ಮ ದಕ್ಷಿಣ ಕನ್ನಡದ ಮಾತ ಕಲಾವಿದರು ಒಟ್ಟಾದು ಈ ಒಂಜಿ ಕಲಾ ಪರಿಷತ್ತಿನ ಗಟ್ಟಿ ಮಲ್ಪೋಡು ಇನಿ ನಮ್ಮ ಟೀಮ್ ಭಾರಿ ಗಟ್ಟಿದ ಉಂಡು ದಯಪಣ್ಣದಾಂಡ ಅವೇತ ನಾಯಕರನಗಳು ಗಟ್ಟಿ ಉಳ್ಳೇರು ಇನಿ ನೆಟ್ಟು ಪಲಗಿನಂಚಿನ ಅನುಭವಿ ಕಲಾವಿದರು ನಿರ್ದೇಶಕರಾಗಿನಂಚಿನ ವಿಜಯಕುಮಾರನ್ನೇ ಅಂಚನೆ ದೇವದಾಸ್ ಕಾಪಿಕಾಡು ಬೊಕ್ಕ ರಮೇಶ್ ರೈ ಕುಕ್ಕುವಲ್ಲಿ ಸುಂದರನ್ನೇ ಬೊಕ್ಕ ಮಾತ ಮಸ್ತ್ ಅವೇದ ವರ್ಷ ಹೊಡೆದ ಬುಕ್ಕೆ ಅಂತ ತೋಂದಿಲ್ಲ ತಿಮ್ಮಪ್ಪುರ ಕುಲಾಲ್ ಬಿಸಿ ರೋಡ್ ಅರ್ಲ ಪಂಡ ಇಂಚಿನ ಕಲಾವಿದರು ಮಲ್ಲ ಟೀಮು ಒಂದೆಟ್ಟು ಉಂಡು. ಈ ಟೀಮು ಮಲ್ಲೆ ಅವಡು ಗಟ್ಟಿ ಅವಡು ಆಡ ಈ ಟೀಮು ಗಟ್ಟಿ ಅವಡು ಮಾತ ಕಲಾವಿದರನ್ನ